ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲ? ಇನಿತ ವ್ಲೋಗ್ಡು ಯಾನ್ ಕೆಲವೊಂಜಿ ಟಿಪ್ಸ್ ಪತ್ತೊಂದು ಬೈದೆ. ಅವೆನ್ ಪೂರ ತೂಲೆ, ಟ್ರೈ ಮಲ್ಪಲೆ. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಅಂಚಾಂಡ ಇತ್ತೆ ಪೂರ ಟಿಪ್ಸ್ನ್ಲ ತೂಕ ಬಲೆ. ಇತ್ತೆ ನಮ್ಮ ಫಸ್ಟ್ ಟಿಪ್ಪನ್ ತೂಕ ಬಲೆ. ಕೆಲವೊಂದು ಸರಿ ಬ್ಯಾಗ್ದ ಜಿಬ್ಬುಲ್ ಪೂರ ಸರಿಟ್ ಪಾಡ್ರೆ ಆಪುಜಿ, ಅವ್ಲವ್ಲು ತಿಕ್ಕೊಲುಂಡು. ಐಕೊಂಜಿ ಟಿಪ್ಸ್, ಉಂದೆನ್ ನಿಕಲ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ಲ ಖುಷಿ ಆಪುಂಡು. ಇತ್ತೆ ದಾದ ಮಲ್ಪೊಡು ಪಂಡ, ನಿಕಲ್ಡ ಇತ್ತಿನ ಕ್ರೀಮ್, ಓಲ ಕ್ರೀಮ್ ಆಪುಂಡು, ಫೇಸ್ ಕ್ರೀಮ್, ಅವೇನು ಒಂಚೂರು ದೆತೊನ್ಲೆ. ದೆತೊಂದು ಆ ಜಿಪ್ಪುಗು ಒಂಚೂರು ಒಚ್ಚಿದು, ಇಂಚೆನೆ ಕೈಟ್ ಒಚ್ಚುನು. ಒಚ್ಚುದು ಒರ ಜಿಬ್ಬನ್ ಪಾಡ್ಲೆ ದೆಪ್ಲೆ, ಪಾಡ್ಲೆ ದೆಪ್ಲೆ, ಅಂಚ ಮಲ್ತುಂಡ ಈಸಿಟ್ ಪಾಡ್ರೆ ಆಪುಂಡು, ದೆಪ್ಪೆರ್ಲ ಆಪುಂಡು. ತೂಲೆ, ಆರಾಮಡೆ ಬರ್ಪುಂಡು. ತೂವೊಲಿ ನಿಕುಲು. ಉಂದೆನೊರ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ಲ ಖುಷಿ ಆಪುಂಡು. ಕೆಲವೊಂದು ಸಾರಿ ಐತ ಉಲಾಯಿ ನೂಲು ಪೂರ ಪುಂಟುಲೆ, ಅವು ಪೂರ ತಿಕ್ಕೊಲುಂಡು. ಐಕಾತ್ರ ಅವೆನ್ ಪೂರ ಫಸ್ಟಿಗೆ ಕಟ್ ಮಲ್ಪಲೆ. ಕಟ್ ಮಲ್ದಾಯ್ ಬೊಕ್ಕ ಕ್ರೀಮನ್ ಪಾಡ್ದು ಸರಿ ಒರ ಪಾಡ್ದು ದೆತ್ತುಂಡ ಜಿಬ್ಬನ ಸರಿ ಆಪುಂಡು. ಉಂದೆನ್ ಟ್ರೈ ಮಲ್ಪಲೆ, ಇಷ್ಟ ಆಂಡ ಕಮೆಂಟ್ ಮಲ್ಪಲೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ತೂಕ ಬಲೆ. ಇಲ್ಲಡ್ ಮಸ್ತ್ ಜ್ಯೂಸ್ದ ಬಾಟ್ಲ್, ಬಿಸ್ಲೇರಿ ಬಾಟ್ಲ್ ಪೂರ ಉಪ್ಪುಂಡು. ಅವೆನ್ ಯೂಸ್ ಮಲ್ಪೊಲಿ. ಅವೆನ್ ಇಂಚ ಯೂಸ್ ಮಲ್ತುಲೆ, ನಿಕ್ಲೆಗ್ಲ ಖುಷಿ ಆಪುಂಡು. ಫಸ್ಟ್ಗ್ ಐತ ಪೇಪರ್ ಪೂರ ದೆಪ್ಪುಲೆ. ಪಂಡ ಆ ಬಾಟ್ಲ್ ಒಂದು ಗೊತ್ತಾಪುಂಡು ತೂಲೆ, ಐಕಾತ್ರ ಅವೆನ್ಲ ಚೂರುಡು ಇಜ್ಜಿಡ ಎಂಚಲ ದೆಪ್ಪೊಲಿ. ಬೊಕ ಒಂಚೂರು ಐಕ್ ಒಟ್ಟೆ ಮಲ್ಪೊಡು. ಒಂಜಿ ಎಲ್ಯ ಒಟ್ಟೆ ಮಲ್ಪಲೆ, ಮಲ್ಲ ಒಟ್ಟೆ ಮಲ್ಪೊಚಿ. ಎಲ್ಯ ಒಟ್ಟೆ ಮಲ್ತದ ಐಟ್ ನಿಕಲು ಜೋಕ್ಲೆಗ್, ಮಲ್ಲಕ್ಲೆಗತ್ತು, ಜೋಕ್ಲೆಗ್ ಕಾಯಿನ್ ಪೂರ ಪಾಡ್ರೆ ಕೊರೊಲಿ. ಐಕ್ ಆತ್ರನೆ ಅಂಗಡಿ ಹಿಡ್ದು ನಿಕಲು ಕಾಸು ಕೊರ್ದು ಡಬ್ಬಿ ಪೂರ ಕನವೊಡೊಂದಿಜ್ಜಿ. ಇಂಚ ಮಲ್ಪಲೆ. ಉಂದೆನ್ ಪಾಂಡ ದೆಪ್ಪೆರ್ಲ ಆಪುಜಿ. ಬೊಕ ನಿಕುಲು ಕಟ್ ಮಲ್ಪೊಡೆ, ಅಪಗ ಕಟ್ ಮಲ್ತ್ ದಕ್ಲೆ. ಉಂದೆನ್ ತೂಲೆ, ಉಂದು ಮಸ್ತ್ ಎಡ್ಡೆ ಉಂಡು ಟಿಪ್ಸ್. ಜೋಕ್ಲೆಗ್ ಪೂರ ಎಂಚ ಉಳಿತಾಯ ಮಲ್ಪೊಂದು ತೂಲೆ, ಅವೆನ್ ಪೂರ ನೆಟ್ ಕಲ್ಪಾವೊಲಿ. ಆತ್ ಮಾತ್ರ ಅತ್ತ್, ಪ್ಲಾಸ್ಟಿಕ್ಲ ಯೂಸ್ ಆಪುಂಡು. ಬೊಕ ಜೋಕ್ಲೆಗ್ಲ ಎಂಚ ಮನಿ ಸೇವ್ ಮಲ್ಪೊಡು ಅಂದ್ಲ ಗೊತ್ತಾಪುಂಡು ತೂಲೆ. ಅಕ್ಲೆಗೆಲ್ಲ ಖುಷಿ ಆಪುಂಡು. ತೂನಗ ತೂನಗ ಏತ್ ಕಾಸಾಂಡ್ ಕ್ಯಾಸಾಂಡ್ ಅಂದ್ ತೋಜುಂಡು ತೂಲೆ ಅವ್ಲು ಪೂರ. ಅಂಚ ಉಂದೆನ್ಲ ಟ್ರೈ ಮಲ್ಪಲೆ, ಉಂದು ಖಂಡಿತವಾದ್ಲ ನಿಕ್ಲೆಗ್ ಖುಷಿ ಆಪುಂಡು. ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ಪನ್ ತೂಕ ಬಲೆ. ಇತ್ತೆ ಇಲ್ಲಡ್ ಮಸ್ತ್ ಪ್ಲಾಸ್ಟಿಕ್ ಉಪ್ಪುಂಡು ತೂಲೆ. ಅವೆನ್ ಓಲು ಓಲು ಪಾಡೋರೆ? ಯಾನ್ ಮೂಜಿ ನಾಲ್ ಟಿಪ್ಸ್ ಪಂತೆ ನೆಟ್ಟೆ. ಆಂಡ ಉಂದು ಮಸ್ತ್ ಖುಷಿ ಆಪುಂಡು ನಿಕ್ಲೆಗ್ಲ. ತೂಲೆ, ಇಂಚಿಂದ ಬಾಟಲ್ ಆವೊಡು ಮಾತ್ರ, ಬಿಸ್ಲೇರಿ ಬಾಟ್ಲ್ ಪೂರ ಆಪುಜಿ. ಜ್ಯೂಸ್ದ ಗಟ್ಟಿ ಬಾಟಲ್ ಇತ್ತುಂಡ ಅವೆನ್ ದೆತೊನ್ಲೆ. ದೆತೊಂದು ಆಯ್ತಾ ಪೇಪರ್ ಪೂರ ದೆತ್ತಿ ಬೊಕ್ಕ ಏತ್ ಕಟ್ ಮಲ್ಪೊಡು ಅಂದ್ ಯಾನ್ ಮೂಲು ತೂಪಾವೊಂದುಲ್ಲೆ, ಅಂಚೆನೆ ಕಟ್ ಮಲ್ಪೊಡು. ಮಿತ್ತದ ಪೋರ್ಷನ್ಲ ತಿರ್ತದ ಪೋರ್ಷನ್ಲ ಒಂತೊಂತೆ ಕಟ್ ಮಲ್ಪಲೆ. ಇತ್ತೆ ತೂಲೆ, ಕಟ್ ಮಲ್ತುದು ಅವೆನ್ಲ ದಕ್ಕೊಡೊಂದಿಜ್ಜಿ. ಐಟ್ಲ ಪೂ ಪೂರ ಮಲ್ಪೆರೆ ಆಪುಂಡು. ಅವೆನ್ ಕುಡೊಂಜಿ ವ್ಲೋಗ್ಡು ತೂಪಾವೆ ನಿಕ್ಲೆಗ್. ಇತ್ತೆ ಈ ಬಾಟಲ್ನ ಎಂಚ ಯೂಸ್ ಮಲ್ಪೊಲಿ ಅಂದ್ ತೂಪಾವೊಂದುಲ್ಲೆ. ತೂಲೆ, ಇತ್ತೆ ರಡ್ಡ್ ಸೈಡ್ಲ ಕಟ್ ಮಲ್ತುದಾಂಡ್. ಇತ್ತೆ ಐತ ತಿರ್ತದ ಪೋರ್ಷನ್ ಉಂಡು ತೂಲೆ, ಐಟ್ ರಡ್ಡ್ ಒಟ್ಟೆ ಮಲ್ಪೊಡು. ಅವೆಲ್ಲ ನಿಕುಲು ಚೂರಿನ ಒಂಚೂರು ಬೆಚ್ಚ ಮಲ್ತುದು ಒಟ್ಟೆ ಮಲ್ಪೊಲಿ. ಜೋಕುಲು ಪೂರ ಉಂದೆನ್ ಮಲ್ಪುನು ಬೊಡ್ಚಿ, ಮಲ್ಲಾಕುಲಡನೆ ಕೊರ್ಲೆ. ನೆಕ್ಕ್ ಇತ್ತೆ ರಡ್ಡ್ ಸೈಡ್ಲ ಒಟ್ಟೆ ಮಲ್ತಿದ್ದು ಬೊಕ್ಕ ಐಕೊಂಜಿ ನೂಲು, ಗಟ್ಟಿದ ನೂಲು ಆವೊಡು. ನೂಲು ಪಂಡ ಅವೆನ್ ಆಣಿಡ್ ತಿಕ್ಕಾರೆ ಉಂಡು. ಅಂಚಾದ್ ರಡ್ಡ್ ಕಡೆಟ್ಲ ನೂಲುಗು ಕಟ್ಟು ಪಾಡೊಡು, ಪಂಡ ಗಂಟು ಪಾಡೊಡು. ರಡ್ಡ್ ಸೈಡ್ಲ, ಉಲಯಿಡ್ಲ ಪಾಡೊಲಿ, ತಿರ್ ಪಿದಯಿಡ್ಲ ಪಾಡೊಲಿ. ಎಂಚ ಬೋಡು ಅಂಚ ಟೈ ಮಲ್ಪಲೆ ನಿಕುಲು. ತೂಲೆ, ಯಾನ್ ಪಾಡೊಂದುಲ್ಲೆ ಮೂಲು. ದಾಲ ಆಪುಜಿ, ಬೂರುಜಿ. ತೊಟ್ಟೆತೆ, ದಾಲ ಆಪುಜಿ ಬೂರ್ಂಡಲ. ಉಂದೆನ್ ಟ್ರೈ ಮಲ್ಪಲೆ, ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಇಷ್ಟ ಆಂಡ ಕಮೆಂಟ್ ಪಾಡ್ಲೆ, ಲೈಕ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ, ಇಂಕ್ ಸಪೋರ್ಟ್ ಮಲ್ಪಲೆ. ತೂಲೆ, ಯಾನ್ ಮೂಲು ಗಂಟು ಪಾಡ್ದಾಂಡಿತ್ತೆ. ಉಂದೆನಿತ್ತೆ ಯಾನ್ ಅಟಿಲ್ದ ಕೊನೆಡ್ ಆಣಿಗ್ ಪಾಡುವೆ. ಇಂಚ ಪಾಡ್ರೆ ಆಯ್ತು. ಉಲೈಡ್ ಪೂರ ನಿಕುಲು ಇತ್ತೆ ತೊಟ್ಟೆನ್ ಮುದ್ದೆ ಮಲ್ತ್ ಪಾಡ್ಲೆ. ತೂಲೆ, ಎಂಚಲ ಪಾಡೊಲಿ. ಏತ್ ತೊಟ್ಟೆನ್ಲ ಉಲಾಯಿ ಪಾಡ್ದ್ ದೀಲೆ, ಅವು ಶೋಕ್ಲ ತೋಜುಂಡು. ಬೊಕ ರಾಶಿ ರಾಶಿಲ ತೋಜಿ ತೊಟ್ಟೆ ಓಲು ಓಲು. ಇತ್ತೆ ಒಂದೆನ್ ತೂಲೆ, ಯಾನ್ ಗೋಡೆಗ್ ಪಾಡ್ದೆ. ಇತ್ತೆ ದೆಪ್ಪುನ್ಲ ತೂಪಾವೆ. ತೂಲೆ, ಇಂಚ ಮಲ್ತದ ಬೋಡಾನಾಗ ನಿಕ್ಲು ತೊಟ್ಟೆನ್ ದೆತ್ತುದು ಯೂಸ್ ಮಲ್ಪೊಲಿ. ಜೋಕ್ಲಡಲ ಉಂದೆನ್ ಮಲ್ಪೆರೆ ಪನೊಲಿ. ಅಕ್ಲೆಗ್ಲ ಒಂಜಿ ಗೊಬ್ಬಿ ಲೆಕ ಆಪುಂಡು, ಕ್ಲೀನ್ಲ ಆಪುಂಡು. ಇಲ್ಲಡ್ ಪೂರ ತೊಟ್ಟೆಲು ಅವ್ಲ ಓಲು ತೋಜಿನಾಗ ನರಕ ತೋಜುಂಡು. ದಾದ ಸಾಮಾನು ಕಂತನಲ್ಲ ತೊಟ್ಟೆ ಬರ್ಪುಂಡು. ಇಂಚ ಮಲ್ತ್ ತೂಲೆ, ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಉಂದೇನು ಆಡೆ ಮಾತ್ರ ಆಯ್ತು, ಗೋಡೆಗೆ ಮಾತ್ರ ಆಯ್ತು, ಬಾಕಿಲ್ದ ಇಡಿಟ್ಲ ತೂಪಾಡೊಲಿ. ಅವೆನ್ಲ ಯಾನ್ ತೂಪಾವೆ. ತೂಲೆ, ಮೂಲು ಬಾಕಿಲ್ದ ಮಿತ್ ಚಿಲ್ಕಗ್ ಪಾಡ್ದೆ. ಅವು ದೆಪ್ಪುನಗ ತೋಜಿ, ಏರೆಗ್ಲ ಉಂಡು ಅಂದ್ ಗೊತ್ತಾಪ್ಜಿ. ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ತೂಕ ಬಲೆ. ಪೇರ್ ಕನಪರ್ ಕಾಯ್ಪಾವರ್ ಐಟ್ ಕೆನೆ ಪೂರ ತಿಕ್ಕುಂಡು ತೂಲೆ. ಅವೆನ್ ಎಂಚ ದೆಪ್ಪುನ್ ಪಂಡ, ಅವೆನ್ ಚೌಲಿ ಆಯಿ ಬೊಕ್ಕ ಕೆನೆ ಕಟ್ಟುಂಡು. ಅವೆನ್ ದೆತ್ತುದು ಒಂಜಿ ಎಲ್ಯ ಬೌಲ್ಡ್ ಪಾಡ್ಲೆ. ತೂಲೆ, ಯಾನ್ ಮೂಲು ದೆತ್ತೊಂದುಲ್ಲೆ. ಅವೆನ್ ಚೌಲಿ ಮಲ್ತಿ ಬೊಕ್ಕನೆ ದೆಪ್ಲೆ, ಎಡ್ಡೆ ಕೆನೆ ಬರ್ಪುಂಡು. ಉಂದೆನ್ ನಿಕುಲು ಒಯ್ಕ್ಲ ಯೂಸ್ ಮಲ್ಪೊಲಿ ಪಂಡ ಬೇತೆ ಬೇತೆ ಡಿಶ್ ಉಂಡು ತೂಲೆ. ಕ್ರೀಮ್ ಬೋಡು ಪನ್ನಗ ಅಂಗಡಿ ಹಿಡ್ದು ಕನವಡೊಂದಿಜ್ಜಿ, ಇಲ್ಲಡೆ ನಿಕುಲು ಮಲ್ತದ ಯೂಸ್ ಮಲ್ಪೊಲಿ. ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ತೂಕ ಬಲ್ಲೆ. ಉಂದು ಒಗ್ಗರಣೆ ತಪ್ಪದ ದೈ ಇಲ್ಲಡೆ ತಿನಕ್ಲೆಗ್ ತೊಂದರೆ ಇಜ್ಜಿ, ಇಜ್ಜಂದಿನಕ್ಲೆಗ್ ಈ ಟಿಪ್ಸ್ ಮಸ್ತ್ ಯೂಸ್ ಆಪುಂಡು. ಉಂದೆನ್ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಅಂಗಡಿಡ್ದು ಕಂತ್ ದೀಂಡಲ ಅವು ಕಪ್ಪಾಪುಂಡು, ಇಂಚ ಮಲ್ತನ ಕಪ್ಪಾಪುಜಿ. ಇತ್ತೆ ಆ ನೀರೇನು ಪೂರ ದೆತ್ತದಾಂಡ ತುಲೆ. ಐಡ್ದ್ ಬೊಕ್ಕ ನಿಕುಲು ಐಸ್ ಕ್ಯೂಬ್ ಮಲ್ಪರ್ ತೂಲೆ. ಐಟ್ ರಡ್ ರಡ್ ಇರೇನು ಪಾಡ್ಲೆ. ರಡ್ ರಡ್ ಅಂದೆ ಏತ್ ಪತ್ತುಂಡು ಆತ್ ಪಾಡ್ಲೆ. ಮೂಲು ಯಾನ್ ಒಂಜಿ ಟ್ರೇಟ್ ಮಾತ್ರೆ ಪಾಡ್ದು ತೂಪಾವೊಂದುಲ್ಲೆ, ನಿಕುಲು ರಡ್ಡ್ ಟ್ರೇಟ್ಲ ಪಾಡೊಲಿ. ಪೂರಾ ಪಾಡ್ದಾಯಿ ಬೊಕ್ಕ ನೆಕ್ಕ್ ಒಂಚೂರು ನೀರು ಪಾಡೊಡು. ಏತ್ ಪತ್ತುಂಡು ತೂಲೆ, ಆತ್ ನೀರುನ್ಲ ಪಾಡ್ಲೆ. ತೂಲೆ, ಯಾನ್ ಪಾಡೊಂದುಲ್ಲೆ. ಇಂಚ ನಿಕುಲು ಐಸ್ ಕ್ಯೂಬ್ ಮಲ್ಪರ್ ತೂಲೆ, ಅಂಚೆನೆ ಉಂದು. ಆಂಡ ನೆಟ್ ಮಸ್ತ್ ಯೂಸ್ ಉಂಡು. ಪೇಂಟೆಡ್ ಪೂರ ಉಪ್ಪುನಕ್ಲೆಗ್ ಉಂದು ಯೂಸ್ ಆಪುಂಡು. ಅಂಗಡಿಗ್ ಕೈತಲ್ ಅಂಗಡಿ ಇಜ್ಜಿ ಆಂಡ ಅವೆನ್ಲ ತೂವೊಡತೆ ಎಂಕುಲು ಪೂರ. ತೂಲೆ, ನೀರು ಪೂರ ಪಾಡ್ದಾಂಡ ಇತ್ತೆ ಯಾನ್ ಐಸ್ ಫ್ರಿಡ್ಜ್ ದೀವೊಂದುಲ್ಲೆ ಐಸ್ ಆಯೆರೆ. ಐಸ್ಲ ಆತುಂಡು ತೂಲೆ ಇತ್ತೆ. ಇತ್ತೆ ಉಂದೆನ್ ದೆತ್ತುದು ಪಂಡ ನಿಕ್ಲೆಗ್ ಬೋಡಾನಗ ಅವೆನ್ ಒಂಜಿ ಬೌಲ್ಡ್ ಪಾಡ್ದು ನೀರು ಪಾಡ್ದು ದೀಲೆ. ತೂಲೆ, ಯಾನ್ ದೆತ್ತುದು ತೂಪಾವೊಂದುಲ್ಲೆ. ಬೌಲುಡ್ಲ ಪಾಡ್ಲೆ. ಪಾಡ್ದು ಏತ್ ಬೋಡು ಆತ್ ದೆತ್ತೊನ್ಲೆ. ದೆತ್ತೊಂದು ಐಕ್ ನೀರು ಪಾಡ್ದು ಐಸ್ನ್ ಪೂರ ನೀರು ಮಲ್ಪಲೆ. ತೂಲೆ, ಎಂಚ ಬುಡ್ಪುಂಡು, ಎಂಚ ಬಜ್ಜಿ ಬಜ್ಜಿ ಉಂಡು ಒಗ್ಗರಣೆ ತಪ್ಪುಲ. ಉಂದೆನಿತ್ತೆ ನಿಕುಲು ಕಜಿಪುಗು ಒಯ್ಕ್ಲ ಒಗ್ಗರಣೆಗ್ ಪೂರ ಯೂಸ್ ಮಲ್ಪೊಲಿ. ಈ ಟಿಪ್ಸ್ ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆಪುಂಡು ಎನ್ನೊಂದೆ. ಮಾತ ಟಿಪ್ಸ್ನ್ ತೂಯರತ್ತ ನಿಕುಲು. ನಿಕುಲು ವಾ ಟಿಪ್ಸ್ ಇಷ್ಟ ಆಂಡ್ ಪಂಡದು ಎಂಕ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅಂಚೆನೆ ಲೈಕ್ ಮನ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೇರಿಗ್ಲ ಒಂದೇನು ಶೇರ್ ಮನ್ಪಲೆ. ಈ ವ್ಲೋಗ್ ನಾನು ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತು. ಮಸ್ತ್ thanks. ಸೊಲ್ಮೆಲು.